ಏರ್ಲ ಪಾತೆರೆಜ್ಜಿ ಒಂಜಿ ಮಲ್ಲ ವಿಷಯ ನಡಪೆರುಂಡು ದಾನೆ ಇತ್ತೊಂಜಿ ಕ್ರಾಂತಿ ಆಯರು. నీకొంచెం క్వశ్చన్ ఉండు. నీ క్వశ్చన్ రాధపండ ಒಂಜಿ 9 ಲೆಟರ್ ವರ್ಡ್ ಉಂಡು. ಪೀಟ್ ಶುರುವಾಪುಂಡು ಐಟೆ ಎಂಡಾಪುಂಡು. ಮೇಡಮ್ ಆನ ಮನಸ್ಸು ದುಲೈದ ಪಿದೈಪುಂಡು. ಗಾಳಿ ಡುಪ್ಪುಂಡು ಶಬ್ದ ಮಲ್ಪುಂಡು. ದಾದವು ತಗಲು ಬಂದಿತ್ತಲೆ ಓಡಬಿಟ್ಟ ಕಣ್ಣು ಕಟ್ತಾರೆ ಬೇರೆ ಉತ್ತರ ಪೀಟ್ ಶುರುವಾಪುಂಡು ಐಟೆ ಎಂಡಾಪುಂಡು ಗಾಳಿ ಡುಪ್ಪುಂಡು ಶಬ್ದ ಮಲ್ಪುಂಡು. ಇದಕ್ಕೆ ಪುರ ಇಂಚಿಂದನೇ ಕ್ವಶನ್ಸ್ ಏನಿರಪ್ಪನ ನರಕದ ಪುರ ಪ್ರಶ್ನೆಗೆ ಉತ್ತರ ಮಾತ್ರ ಸಂದರ್ಭ ಸಹಿತ ವಿವರಿಸಿ ಕೊರ್ಚಿ. ಬೇರೆ ಬೇರೆ ಜಿಂದೆ ವಾವಾ ಮರ್ಲೇರ್ ಬರ್ಪೇರಿಯಾ ಎಂಕ್ ಆನ್ಸರ್ ಗೊತ್ತಿಜಿಂದು ಅಂಚ ಪಣ್ಣೇರಾಪ ಜನಿಕ್ ಆನ್ಸರ್ ಗೊತ್ತಿಜಿ ಪಂಡದು ದೇವಸ್ಥಾನದ ಜಾಗ ಅಂತೆ ನಾವು ಸಾಹಿತ್ಯ ಬೋತ್ನೆ ಸರಿಕಟ್ಟು ನಾಲಾಯ ಮಾಗುರುಜಿ ನಿಕ್ಕೆ ಇಂಗ್ಲಿಷ್ ಬೇತೆ ಪೆಲ್ಲಿ ಅಪಹಾಸ್ಯ ಆಪುಂಡವು ಕೋಂಗಿ ಮಲ್ತಿಲೆ ಕಾಪುಂಡು ಆನ್ಸರ್ ಗೊತ್ತಾಂಡ ಜನಿಕ್ ಗೊತ್ತಾಂಡ ಹೆಂಗೆ ಪನೇರ ಪುರ ಇಂಚಿನ ನರಕ ಇಂಚಿತ್ ನಕ್ಲೆಗೆ ಸೈಕೆಟ್ರಿಸ್ಟ್ ಬೋಡು ನಮ್ಮನ ಅಂಚಿತ್ ನಗುಲ ಆಪುಜಿಯಾ ನಿಕ್ಲೆ ಪಂದ್ರೆ ಸರಿ ಆಪುನೆ ದಾದುಂಡು ಪೀಟ್ ಶುರುವಾಪುಂಡು ಐಟೆ ಎಂಡಾಪುಂಡು 9 ಲೆಟರ್ ವರ್ಡ್ ಗಾಳಿ ಪೋಪುಂಡು ಶಬ್ದ ಮಲ್ಪುಂಡು. ದಾದೆವು ಅವು ಪಕ್ಕಿ ಅತ್ತೆ ಗಾಳಿ పోపుండు శబ్ద మల్పుండు. నంబునకలు నంబాడు నమ్మెదనకలు చెప్పాడు. ఎంచిన శబ్ద మల్పుడు ಶಬ್ದతో ಆನ್ಸರ್ ಗೊತ್ತಿಜ್ಜಿ. ಪನ್ಪಿನ ಒಂದು ಸತ್ಯನಾ ಯಾನ್ ನೆತ್ತವಕ್ಕೆ ಕೇಂದಿನ ಇಜ್ಜಿ ಹೆಂಚಿನ ಮರ್ರೆ. ನೆಕ್ಸ್ಟ್ ಬಿಡ್ತಿಕೆ ಬಾಯ್ ನೆಕ್ಸ್ಟ್